ನಮಸ್ಕಾರ ಮಾತೆರೆಗ್ಲ ಸೊಲ್ಮೆಲು. ಎಂಚೊಲ್ಲರ್ ಮಾತೆಲ್ಲ ಖುಷಿ ಖುಷಿ ಆ ಸೌಖ್ಯ. And welcome back to the channel Shetty's think peace. ಬೊಕ ಎನ್ನ ಕೈಟ್ ಚಾ ಉಂಡು, ಯಾನ್ ಚಾ ಪತೊಂದು ಟೆರಸ್ ದಾಡ್ದೀನಿ. ಇನಿ ಮಸಾಲ ಬಜಿಲ್ ಬೊಕ ಚಾ ಅಮ್ಮ ಮಲ್ದಿನಿ. ಒಬ್ವಿಯಸ್ಲಿ ಅಮ್ಮನ ಕೈತಾನೆ ಅನಿತೆ ಅಡುಗೆ ತಿನ್ಪಿನಿ. ಅಮ್ಮನಗಲ್ನ ಕೈ ರುಚಿ ನೀರ್ಲ ಬೀಟ್ ಮಲ್ಪರೆ ಸಾಧ್ಯ ಜಾತ. ಒಂಚೂರು ಚಳಿ ಉಂಡು, ಟೆರಸ್ ದೊಂಬು ಬರ್ಪುಡೆ, ದೊಂಬುಡು ಕುಲೊಂದು. ದೊಂಬು ಪಂಡ ಸ್ಟ್ರಾಂಗ್ ಇಪ್ಪುಜಿ, ಅದಾ ದೊಂಬು. ಇನ್ನಿತ ಬ್ರೇಕ್ಫಾಸ್ಟ್ ಸ್ಪೆಷಲ್. ಎದುರುಡು ಇಂಚ ನೇಚರ್ ಉಪ್ಪುನಗ, ಇಂಚ ಪರಿಸರ ಉಪ್ಪುನಗ, ಬೊಕ ಅಂಚನೆ ಚಾ ಪರೊಂದಿತ್ತುಂಡ ಲಾಯಕತ ಎಂಜಾಯ್ ಮಲ್ಪರೆ. ಇಂಚಿತ್ತಿನ ವ್ಯೂ ಎಂಜಾಯ್ ಮಲ್ಪೊಲಿ. ಏರ್ ಶೋಕು ಎಂಕ್ ಇಂಚ ಇಷ್ಟ ಓಪನ್ ಆದಿಪ್ಪೊಡು. ಯಾನ್ ಗುಜರಾತ್ ಇಪ್ಪುನಗ ಗ್ಯಾಲರಿ ಕುಲೊಂದು ಜನಕುಲು ಪೋಪಿನ ತೂಪಿನ. ಬೊಕ್ಕ ಅವುಲು ಇಜ್ಜಿಂಡಲ ಅವ್ವೇ ತೂವೊಡಾಪುಂಡು. ಮರ ಗಿಡ ಇಪ್ಪರೆ ನಿಜ್ಜಿ. ಅಲ್ಪ ಒಂಚೊಂಚೂರು ಬೇಲಿದಲ್ಕ ಇತ್ತುಂಡು. ಬೊಕ ನೆಟೆ ಆಂಡ ನಮಕ್ ಬೋಡಾಯಿನಲ್ಕ ಉಂಡು. ಕಂಗದ ತೋಟ, ಪುಲಿತ ಮರ, ಮಾಡದ ಇಲ್ಲು, ಚೊಪೆ ಚೊಪೆ ಗಾಳಿ, ಪನಿ ಪತ್ತುದಿನ ಪಜೀರ್, ಪೆತ್ತದ ಬುಲ್ಪುನ ಶಬ್ದ ಪೂರ, ಕಂಜಿ ಅರೆದುನ ಶಬ್ದ ಪೂರ ಅಂಚ ಗಮ್ಮತ್ ಆಪುಂಡು. ಅಮ್ಮ ಗುಂಟ ಮಲ್ತೊಂದುಲ್ಲೆರ್. ಬೂನ ಬೊಟ್ಟು ನೆಕ್ಕೋದಂಟೆ. ಕಣ್ಣು ರಟ್ಟುಜಿ. ಬರೀ ಇಟ್ಕೊಂಡಿ ಕಣ್ಣು ರಟ್ಟುನು. ಎಂಕ್ ರಟ್ಟುದು ಏರು ತರೆ ಕೊಂಜಿ ರಟ್ಟುಂಡು ಗಿನ್ನಿನ ಪೀಸ್. ಒಂದು ದಾಯ ಮಲ್ತೊಂದುಲ್ಲೆರ್ ಪನ್ನಿಗ್ಲೆ ತೊಜ ಪೋಡಂಡ ಅಲ್ಲವ್ಲು. ನಮ್ಮ ರಡ್ಡು ಚೋಟ ಚೋಟ ಬಾಬುನಗುಲೆ ನೀನು ಪಿದೆಲೆತ ಇದನ್ನು ಫಸ್ಟ್ ಟೈಮ್ ಇನಿ ಪಿದೆ ಕಟ್ಟಿಯರ್. ಒಂತೆ ಪೊರ್ತು ನೆಟ್ಟೆ ಮೇಯೊಂದಿಪ್ಪಾಡು ಬಂದು ಕೊಲ್ಲೊಂದಿಪ್ಪಾಡು ಬಂದು ನಾನು ಅಭ್ಯಾಸ ಆಡತ್ತ ನಿಗ್ಲೆಗ್ ಶಾಲೆ ಪೋದು. ಹಾಂ ಬಾಬು, ಪಿದೆ ಬೈದಿನಿ. ಗುಡ್ ಬಾಬು. ಪಜೀರ್ ತಿನ್ನೊಂದು. ಇಲ್ಲ ತಿನ್ನು, ಇಲ್ಲ ತಿನ್ನು ಪಜೀರ್. ಪೋಡಿ ಉಂಡವು ಉಂದಂಡ ಬಲ ಒಂದು ಗೋಡಿಜಿ. ನೆಕ್ಕೊಂಚೂರು ಅಭ್ಯಾಸ ಉಂಡು. ಒಂದೊಂಚೂರು ಮಲ್ಲ ಕಂಜಿ ಅವು ಬೊಕ್ಕದ ಕಿನ್ಯ ಬಾವು. ಯಾನ್ ತರೆಕ್ ಸಮ ಎಣ್ಣೆ ಪಾಡಿನ್. ಇತ್ತೆ ಚಲಿತ ಟೈಮ್ ಆತ, ತರೆತ ಪೂರ ಪ್ರಾಬ್ಲಮ್ ಸ್ಟಾರ್ಟ್ ಆಪುಂಡು. ಅಂಚಾದ್ ಸಾರಿ ಚಂಡಿ ಮಲ್ತೆ ಪಾಡಿನ್ ತರೆಕ್. ನನ ಮಧ್ಯಾಹ್ನಗ್ ದೆಕ್ಕೊಡ್ಲ ಆಯ್ಕಾಡ್. ಇಜ್ಜಿಂಡ ಪೂರ ಡ್ರೈ ಆಪುಂಡು. ನೆಟ್ಟೆ ಪೂರ ಡ್ಯಾಂಡ್ರಫ್ ಕಿರ್ಂಬರೆ ಪೂರ ಸ್ಟಾರ್ಟ್ ಆಪುಂಡು. ಬೊಕ ತರೆತ ತಾಲೂನು ಆಲ್ರೆಡಿ ಎಣ್ಣೆ ಉಂಡೆ ಇತ್ತೆ. ಮೊಗಲೆ ಪೊಸತ್ ಗುಂಟಾಂಡ್. ಇತ್ತೆ ಒಂಜೆಟ್ಟೆ ಕಟ್ಟದೀನಿ. ಹ್ಞೂ ಹೂವಿನ ಬಿಡ್ಪಾರಿ ಇದಿತ್ತೆ. ಏ ಬಿಡ್ಲಿಗೆ ಒಯ್ತೊಂದು ಪೋಯಿಜ ಇರಿಗ್. ಬೂಸಿನ ನೀರು ಮಾತ ಬೂರುಂಡು. ಎಲ್ಲ ಒಂಜಿ ಹೊಸ ಬುರಾದು ತೂಲೆ ಏತಾಪುಂಡು. ತುಳಸಿದ ಕಾಳ ಯು ಪಿ ಡೋಲ ಒಂಜಿ ಪಡ್ಡು ಉಂಡು. ಶನಿವಾರ ನೋಡು. ನನ್ನ ಇದೇ ಒಂಜಿ ನನ್ನ ಪಾಟ್ ಹಾಂ ಕೊಡು ಯಾವ ಯಾವ ಅವೇನು ಒಂಜಿ ತೋಜಿ. ನಾನಿತ್ತ ಬುಟ್ಟೆ ಮಾಡ್ತೀನಿ. ಖಾಲಿ ಜಾಲ್ ಅಡ್ತು ಬತ್ತೀನಿ ಯಾನ್ ಪಿದಯ್ದ. ಮುಂದೆ ಬೆಗತಿನ ತುಲಗಿ ಚಂಡಿ ಅಂಡ್ ಮೋನೆ ಪೂರ. ಊರುಡು ಕಿನಿ ಕಿನಿ ಕೆಲಸ ಮಲ್ತುಂಡಲ ಇಂಚ ಬೆಗತುಂಡ ಯಾವುಂಡು, ಹೆಲ್ದಿ ಆದುಪ್ಪೊಲಿ ನಮಕ್. ವೆಯ್ಟ್ ಲೂಸ್ ಮಲ್ದೆ ಮೂಲು ಬತ್ತುದು. ಅಂಚ ಖುಷಿ ಆಪುಂಡು, ಕೆಲಸ ಮಲ್ತೊಂದೆಪ್ಪುಗಂದ್ ಆಪುಂಡು. ಉಲೈದ ಪೂರ ಆಂಡ್ ಎನ್ನ ಹೊರತ. ಬೊಕ್ಕ ರಡ್ಡ್ ಮೂಜಿ ದಿನೊಡ್ದಿಂಚಿ ಎನ್ನೊಂದುಲ್ಲ ಯಾನ್ ಟೆರಸ್ ಕ್ಲೀನ್ ಮಲ್ಪೊಡು ಅಂದ್. ಐಕಲ್ಲ ಪತೊಂದು ಪಿದಾಡ್ದೈತೆ. ಮಸ್ತ್ ಗಲೀಜಾತುಂಡು. ಮಸ್ತ್ ಪಂಡ ಮೊರನಿಗೆ ಜೋರ್ದ ಗಾಳಿಲ ಬೈದಂತೆ. ಅಂಚಾದ್ ಈ ಪುಳಿತ ಮರತ ಪೂರ ಬೂರ್ದುಂಡು. ಒಲ್ಲ ಕುಂಟು ನುಂಗುದಿನ ತಿರ್ತುಗ್ ಮಿನಿ ಬೂರ್ಂಡ ಕುರೆ ಆಪುಂಡತ. ನೆಟೆ ಪೂರ ಮಣ್ಣು ಮಣ್ಣು ಪೂರ ಉಂಡು ಕೊಡಿ ಕಡೆ ನರಕ ಆತನ ಅಂದೆತ್ತೆ ರಪ್ಪ ಅರ್ಥ ಬಿಡ್ತಾನೆ. ಈತ್ ಗಜ ಒಟ್ಟುಗು ಅಂತಲೇ ಪೊಯ್ಯಲ ಉಂದು ಮಣ್ಣುಲುಂಡು ಧೂಳು ರಟ್ಟುಣತೆ ನನ ಗಾಳಿ ಬತ್ತನ್ನ ಕೂಡ ಅಂಚೆನೆ ಆಪುಂಡು ಕಜಾವು. ಐಕ್ ನಮ್ಮ ತಡೆಪುನಲ್ಕ ಇಜ್ಜೆ ಕ್ಲೀನ್ ಮಲ್ತೊಂದೆ ಪೋಡಾಪುಂಡು. ಒಂಚೂರು ಸೋತುಂಡು ಮಾತ್ರ ಸತ್ಯ ಪನ್ಪೆ ಮಸ್ತ್ ಸೋತುಂಡು ಬೆರಿ ಬಚ್ಚುಂಡು. ಅವು ಅಗೆಲುಂಡತೆ ಮಲ್ಲುಂಡು ಟೆರ್ರಸ್ ಧೂಳು ಪಿರ ಪಿರ ರಟ್ಟೊಂದಿತ್ತುಂಡು. ಅವು ಯಾನ್ ಏತ್ ಅರ್ತೊ ಇತ್ತುಂಡಲ ಪಿರ ಪೋಂದಿತ್ತುಂಡು. ಅಂಚ ಒಟ್ಟು ಮಲ್ದಿತ್ತೆ ಉಂದು ರಾವೊಡ್ದು ನೆನ್ನೆ ದೆತ್ತಿ ಅಂದ್ ದಕ್ಕು ಅಂಚಿತ್ತೆ. ಖಾಲಿ ಟೆರಸ್ ಡತ್ತು ನೆಟೆ ಸ್ಟೆಪ್ಸ್ ಡ್ಲ ಉಂಡು ಕಜವು ಉಂದೆನ್ಲ ಕ್ಲೀನ್ ಮಲ್ತೊಂದು ಮಲ್ತೊಂದು ತಿರ್ತ್ ಅಡ್ತೊಂದು ಪೋಡಿತ್ತೆ. ಕರ್ಕೊಂಬಿಡ ಬಾರಿ ಗಟ್ಟಿ ಉಂಟು. ಅಂಚನ ಕುತ್ಕೊಂಡು ಜ್ಯೂಸು ಜ್ಯೂಸ್ ಮಾಡ್ತೇನೆ. ಈ ಬಿತ್ತು ಪೂರ ನೆಟ್ಟು ಪಾಡಿ ಈ ರೇಟ್. ಈ ರೇಟ್ ಅದು ಪ್ಲಾಸ್ಟಿಕ್ ಇದೆ. ಜ್ಯೂಸ್ ರೆಡಿ ಆಗ್ತದೆ. ಇಂಚ ಆಗ್ತದೆ ಪರೋಡ ಸಕ್ಕರೆ ಪಡೆಯದೆ ಬಾರಿ ಎಡ್ಡೆಗೆ ಜೀವಗು. ಏತ್ ಮಂದಿ ಸಿಕ್ಕುತ್ತಲ್ಲ ಸುಮಾರು ಬಂಗೆ. ವಿಷ ಬರ್ನಲ್ಲೊಂದು ಕೊರಂಡ ಸುಮಾರು ಬಂಗೆ. ಅಂಚಲುಂಡ. ಪಾಯ್ಸನ್ ಕೊಡ್ತೀನಿ ನೀನು ಕೊಡ್ದು ಬದುಕದೇ. ಐಕೆ ಒಂಜಿ ಡ್ಯಾರಿ ಬಡ್ದಾಡ್ಡೆ ಅಂತ. ಅರ್ಪರ ಇಜ್ಜಿ. ನೀರು ನೀರು. ಕನ್ನಡ ಎಂಚೂರು ಕೊಚ್ಚಂಟಿ. ಅವು ಐಕ್ ಬೊಕ್ಕೊಂಜಿ ಕುಡೊಂಜಿ ಬಾಡಿಯಾನ ಒಂಚೂರು ತಾರೆಲ್ಲ ಬಾಡಿಯ. ಜ್ಯೂಸ್ ರೆಡಿ. ಮಧ್ಯಾಹ್ನದ ಅಂಗನವಾಡಿ ಆಂಡ್ ನಾನು ಇಲ್ಲಾಗಲೇ ತಂಬೋಪಿನ್ ಜೋಕುಲೇನು ಅಲ್ಲ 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 ಎಂಕ್ ಸುತ್ತು ಮಾಡೋಡ್ಸಿ ಬುಡೋಡ. ಬುಂಡಾಗಿ ತಿಕ್ಕ. ಮಲ್ಲ ಚಾಲೆಂಜಿಂಗ್ ಕೆಲಸ ಐತೆ. ಒಂದೇನು ಪದ ಓಪಿನ ಐಕುಲು ಬಲ್ಪು ಕಿನ್ನೆ ಕಂಜತ ನಿಕ್ಲೆಗ್ ಬಾಜಲ್ಡ್ ಲೋಕ ಜಿಂದ ನಾಡುಂತುಲ ಪುನಗಲ ಶುರುತ ದಿನ ಎಂಚೆತ್ತನ್ ಶಾಲೆಡ್ ಶೋಕ ಆತಂಡ. ಕಾಣದಿತ್ತಾನೆ. ಅವು ಒಂತೆ ಕೊಡ್ಪಿದೆ ಕಟ್ಟಂಡ ಐಕ್ಲೆಗ್ ಅರೆದು ಅರೆದು ನಂದು ನಿಕ್ಲೆ ಸಾಕಾಯ್ನಿ. ಕುಂಬುಡ ಗೊತ್ತಿಲ್ಲ. ಕುಂಬುಡ ಕೊದ್ದೆಲು ರೆಡಿ. ಒಗ್ಗರಣೆ ಎರಡು ಅಮ್ಮಗ್ಲ ತಿಮ್ಮತ್ತ ಲಾಯ್ಕ ಘಮ ಘಮ ಪನ್ಪುಂಡು. ಗಂಟೆ ಒಂಜಿ ಗಂಟೆ ಅವನ್ ಬತ್ತು ನಾಂಡಲ ಇಲ್ಲದಲ್ಲೇ ಕುಲ್ನಾಗ ಸಿಮ ಸಿಮ ಆಪುಂಡು ಕೈ ಪೂರ. ಕಿದೆ ತಪ್ಪಿರೋಡ್ ಅಲ್ಪ ತೋಟ ಅಡತೆ ಅವಳು ಸ್ಪ್ರಿಂಕ್ಲರ್ ಪೂರ ಚಾಲು ಮನ್ಪುನಾಗ ನೀರು ಪೂರ ಆಡ್ತಾವ ಅದಾಗ ಅವು ಏನ ತಂಪಾಪುಂಡು ನೀರು ಅಟ್ಟನಾಗ ಸುತ್ತ. ಎಂಕ್ ಒಂಜಿ ಬಾರಿ ಶೋಕ್ದ ಜಾಗ್ ತಿಕ್ಕಂದೆಟೆ ಕುಲ್ಲರೆ ಕಿದೆಟ್ ಅಲ್ಲ ಅಲ್ಪ ಅಲ್ಲ ಎಂಕ್ ಕಾರ್ ದೀಪಿನತ್ ಜಾಗ ಉಂಡು ಲಾಯ್ಕ್ ಸಪೋರ್ಟ್ ಗುಂದೊಂಜಿ ಉಂಡು ಲಾಯ್ಕ್ ಇಂಚ ಕುಲೋನೊಲಿ ಒಂತೆ ಪೊರ್ತು ಎಡಿಟಿಂಗ್ ಪೂರ ಮಲ್ಪರ ನಾನು ನೆಟೆನೆ ಕುಲ್ಲೋನು. ಕಾಂಡೆ ಇನಿ ಒಂಜಿ ಜ್ಯೂಸ್ ಪರಿಯತೆ ಯಾನ್. ಆ ಜ್ಯೂಸ್ ಏತ್ ತಂಪು ಪಂಡ ಜೀವೊಗು. ಎಂಕ್ ಒರನೆ ಮಧ್ಯಾಹ್ನಡ್ ಬೊಕ ಶೀತದಲ್ಲಿ ಕಾಂಡ ಇತ್ತೆ ಚಲಿತ ಸೈ ಚಲಿತ ಟೈಮ್ ಅತೆ ಒಂಚೂರು ಜಾಸ್ತಿ ತಂಪಾಂಡ್ ಎನ್ನ ಬಾಡಿಗ್. ಯಾನ್ ತರೆಕ್ ಎಡ್ಮೆದೆಣ್ಣೆ ಪಾಡ್ದೆ. ಎಡ್ಮೆದೆಣ್ಣೆಲ ತಂಪು ನನೆ ಏ ನವಿಲ್ ಗರಿ ಬುಡ್ಪವೊಂದುಂಡು ಯಮ್ಮ ಅಂದಿ ಇನಿ ಕೊಡದು ನವಿಲ್ಗ್ ಗರಿ ಇಜ್ಜಿ ಕಿಂಜ ಗರಿ ನಿಲ್ಲೆ ಆಂಡ ತೊಜಪಾವೆ ತೂಲೆ ಅಲ ಮೂಲು ಕಿಂಜ ಗರಿ ಅವುಗೆ ಅಗ್ಲೇನ್ ಇಂಪ್ರೆಸ್ ಮಲ್ಪುನ್ಗೆ ಪೀ ಹೆನ್ಸ್ ನಗ್ಲೇನ್ ಪೀ ಹೆನ್ ನಗುಲ್ ತೂವೊಂದ್ಲ ಇಜ್ಜಿ ಅವೇನ್ ತುಲಗೆ ಒಂಚೂರು ಆತ್ ಕ್ಲಿಯರ್ ತೋಜಂದ್ ನಿಕ್ಲೆಗ್. ಬೊಕ ನವಿಲ್ದ ಗರಿ ಪನ್ನಗ ನೆನಪಾಂಡ್ ನೆಕಲ್ನೈತೆ ಇಜ್ಜೆ ಅವು ನನ್ನ ಮರಿಯಲೊಗು ಆಪಿನಿಗೆ. ಆಂಡ ಅಮ್ಮ ಕೆಲವು ತಾಲ್ದಿನ ಉಪ್ಪುನತೆ ನವಿಲ್ ಗರಿನ್ ಕಲೆಕ್ಟ್ ಮಲ್ತ್ ದೀತೆರ್ ಆರ್ ಪೇರು ಪೋನಗನ ಅತ ಪೆತ್ತ ದೇವರನ್ ಪೋನಗನ ಅರೆಗ್ ಆನ್ the way ಕೆಲವು ತಿಕ್ಕೊಂದಿತ್ತುಂಡು. ಸೊ ತುಲೆ ಮೂಲು ಆರ್ನ ಕಲೆಕ್ಷನ್ಸ್. ಅಮ್ಮನ ನವಿಲು ಗರಿ ಕಲೆಕ್ಷನ್ ಮಸ್ತ್ ಒಟ್ಟು ಮಲ್ದಿತ್ತೆರ್. ಬೊಕ್ಕ ಪಿದೆರ್ಲ ಅಂಚಿ ಸೈಡ್ಡ್ಲ ಆರ್ ಕಟ್ಟು ದಿದಿತ್ತೆರ್ ಅಲ್ಪ ಪಿದ ಸಿಟ್ ಔಟ್ ದಲ್ಪ. ಆಂಡ ಅವು ಪುಚ್ಚೆ ತೂಂಡತೆ ಪುಚ್ಚೆ ಅವೇನು ಅವು ಗೊಬ್ಬುನಗ ಅವೇನು ತಿರ್ತ್ ಪಾಡ್ದ್ ತಿಂದು ಹಾಳು ಮಲ್ತಂಡು ಮಸ್ತ್ ಇತ್ತುಂಡು. ಲೈಟ್ ವರ್ನೆ ಮಟ ನಮ ಪಿಂಕಿನ ಊಟ ಮಲ್ಪುಗ ವನಸ್ ರೆಡಿ ಮಲ್ಪುಗ. ಪಿಂಕಿ ನಡೆ ಒಂಚೂರು ನೀರು ಗೆತ್ತೊಂದು ಯಾನ್ ಬೊಕ್ಕ ಓಲ ನುಂಗೆಲ್ ಮೆನಿತ್ತಿನ ಅವೇನು ಬೊಕ್ಕ ಪಾಡುವೆ ಸಮ ಒಂದೊಂಚೂರು ಬೊದ್ಲೊಡು. ಬೊಕ್ಕ ನೆತ್ತ ನೀರು ಗೆಪ್ಪೆ ಉಪ್ಪು ಪೂರ ಇತ್ತಿನ ಉಪ್ಪು ಮಾತ್ರ ಬೆಚ್ಚ ಬೆಚ್ಚ ಉಂಡಿತ್ತೆ. ಓಲ ರಸ ಪಾಡೋಡು. ಉಂದು ಇನಿತ ಕರ್ಕುಂಬದ ರಸ. ಒಂದು ಬೇವರದ ಇರೆ ಕಜವತ್ತು ನುಂಬಿದಿನ ಮೀನು ನುಂಗಿನ ಮೀನು ಇಂಚ ಕತ್ತೆರೆ ಕಟ್ ಕಟ್ ಪಾಡು ಇಡೀ ಇಡೀ ಇಡೀನ್ ಪಾಡ್ನುಂಡತ್ತೆ ಅವು ಮೀನನ್ನು ನಾಡ್ದು ತಿನ್ಪುಂಡು ಉಂದಾಂಡ ಮಿಕ್ಸ್ ಆಪುಂಡು ಐಟ್ ಬೊಕ ನುಪ್ಪು ತಿನ್ಪುಜಿ ಮೀನನೆ ಪೆಜ್ಜಿ ತಿನ್ಪಿನಿ ಇಂಚ ಇಡೀ ಇಡೀನೆ ಪಾಡಂಡ ಐಕ್ ಇಂಚ ಕಟ್ ಕಟ್ ಮಲ್ತ್ ಪಾಡ್ ಬಿರಾಕ್ ಕೊರ್ಪಿನಿ ಯಾನ್ ಏರೆ ಗೊತ್ತಾಪುಂಡು ಪೂರ ನುಪ್ಪು ತಿನೊಡಾಪುಂಡು ಬೊಕ ಸಮ ಬಿರೋಡು ಯಾನ್ ಪಿಂಕಿನ ನುಪ್ಪು ಚಪ್ಪಾರೆ ಕಿದೆಗಂತೆ ಇಂಬೆ ವೈಟ್ ಉಲ್ಲೆ ಪಿಂಕಿ ಆಯ್ಕೆ ಹಾಕಿನಿ ಉಲಾಯಿ ಲೈಟ್ ಲೈದಿಜಿಂಡ ಫ್ಯಾನ್ ದಡಿಟ್ ಚಪ್ಪೆ ಮಲ್ಪುನು ವೈಟ್ ಇಲ್ಲ ತೂವೊಂದುಲ್ಲೆ ಆಯ್ಗ್ಲ ಒಂಚೂರು ಪಾಡ್ದನಾ ಅಂದ್ ಪಿಂಕಿ ಬಲ್ಲ ನೀ ಪಾಡ್ದೆ ಉಲಾಯಿ ಅಲ್ಲ ತಿನ್ಪಿನಿ ತಿನ್ನ ನುಂಗೆನ್ ಮೀನು ಪೆಜ್ಜಿ ಪೆಜ್ಜಿ ತಿನ್ಪಿನಿ ಗಂಟೆ ಏಳರ ಆತಂಡು ಯಾನ್ ಶೋಕ್ ಮಲ್ತ ಮೀಯ ಬಾಲ್ಯದಲ್ಕ ತರೆ ಪೂರ ದೇಕಿ ಎಣ್ಣೆ ಪೂರ ಪಾಡ್ದಿನ ಇತ್ತನತ ಬೊಕ್ಕ ಅಮ್ಮ ಕೋರಿದ ಕೈಪು ಕಡೆಯೊಂದುಲ್ಲೆ ನಾನಿತ್ತೆ ಟೆರಸ್ ಬತ್ತೆ ಕುಂಟಾಜಿಡ್ರೆ ಒಂಜಿ ಕಟ್ಟ ಕುಂಟಿತ್ತ ರಾತ್ರಿಗೆ ಲೆಕ್ಕೊಡಂಡ ಕುಂಟ ಅರ್ಧರ ಬಲ್ಲಿಗೆ ಬಟ್ ಯಾನ್ ಎಲ್ಲೆಗೊಂದು ರಾಶಿ ಪಾಡ್ಯಾರ ಅವು ರಾಶಿ ಅವಂದೇ ಪೋಪುಂಡು ಲೈಕ್ ಆಪಿ ನಾಡ್ ಬಂದು ಅರ್ಧದೇ ಬುಡಿಗೆ ಪೆಂಡಿಂಗ್ ಬೊರ್ಚಿ ಅಂಚ ಟೆರಸ್ ಈತೆ ಲೈಟ್ ಒಂದು ಎನ್ನ ಫೋನ್ದ ಎಕ್ಸ್ಟ್ರಾ ಲೈಟ್ ಫೋಕಸ್ ಆವೊಂದುಂಡು ಎನ್ನ ಮೋನೆಗೆ ಸದ್ಯಗ್ ಪೂರ ಕುಂಟ ಆಜಿಡ್ದಾಂಡ್ ನಾನು ಎಲ್ಲ ಮಧ್ಯಾಹ್ನ ಮುಟ್ಟ ಲಾಯಕ್ ನುಂಗುಂಡು ಕೊಪ್ಪ ಬೇಯೊಂದು ಅವು ಬೇಡ್ಸೆ ಪಾಡ್ದು ಅವು ಪೇಸ್ಟ್ ಮಾಡು. ಒಂದು ಅಮ್ಮನ ಒಂದು ಅಮ್ಮ ಮಲ್ಲಿನ ಮಸಾಲೆ ಇಲ್ಲದ ನನ್ನ ತಾರೆ ಪಾಡ್ದಂಡಿ ಮುಂಚೆ ಸಾಮಾನು ಪೊಡಿ ಮಾಡ್ಕೊಂಡು ಇರ್ತದೆ ಅಲ್ಲ ತಾರೆ ಎಲ್ಲ ಪಾಡಿ ಮುಂಚೆ ಸಾಮಾನು ಬೇಯದಿಯೋಡು ತಾರೆ ಪೊಡಿ ಮಾಡ್ಕೊಂಡು ಇಟ್ಕೊಡು ಟೇಸ್ಟ್ ಲಾಯಕ್ ಆಪ ಮತ್ತು ಸ್ಲೋ ನೆಟೆ ಇದು ಮಣ್ಣಿಗೆ ಪ್ರಿಪರೇಷನ್ ಒಂದುಂಡು ಎಲ್ಲ ಕಾಂಡಿಗೆ ಎಲ್ಲೂ ಕುಡಿಯೋದು ಹ್ಞೂ ದಿಕ್ಕೆಲ್ಲಡು ಎಲ್ಲ ಅರ್ಲ ದಿಕ್ಕೆ ದಿಕ್ಕೆಲ್ಲಡು ತೂ ಮಣ್ಣಿ ಮಲ್ಕೊಂಡ ಅಲ್ಲೇ ಮೂಲ ಉಂಡು ಲಾಯ್ಕೊಂಡು ಶೋಕೊಂಡು ದಾದೆ ಉಂದಾ ಪೂಜಾ 10-15 ನಿಮಿಷ ಅಮ್ಮ ಇಂಚೆನೆ ಕುಂದೊಂದುಲ್ಲೆರ್ ಮಣ್ಣಿಂತುಲೆ ನೀರಿತ್ತಂತೆ ಇತ್ತತುಲೆ ಇಂಚಾಣ ಗಟ್ಟಿ ಗಟ್ಟಿ ಆನ್ ಬರ್ತಾನೆ 15 ಮಿನಿಟ್. ನನ್ನಲ್ಲ ಹಾಂ ಚಳಿಕ್ ಲಾಯಕ್ ಮತ್ತೆ ಚಳಿ ಕೈ ಬರೆ ಚಳಿದ ಟೈಮ್ ತಿಂತೀನಿ ನಾನು ಮಣ್ಣಿ ಮಸ್ತ್ ಪೊರ್ತು ತಗೊಂಡು. ಮಣ್ಣಿ ಮುರಣಿ ಕಣ್ಣೀರು ಬರಬಾರ್ದು. ನೆಟೆ ಪೂರ ಆತಂಡು ಪ್ರಿಪರೇಷನ್ ತಡಪೆದ ಅಡಿಟ್ಟು ತಡಪೆ. ಆಯ್ತು ಬರೀಟಿ ನಾವು. ಓಲು ನೆಟ ಪಿರ ಅವು ಇರೆ ನೆಟದ ನೆಟೆ ಅವು ಮಡಲ್ದ ತಡಪದ ಮಿತ್ತಂಜಿ ಇರೆ ದೀಪೆ. 5 ನಿಮಿಷ ಅವ ಅಮ್ಮ ಕಣ್ಣು ಪುಗೆ ಪೋನುಂಡು ಸಾಮ. ಎದುರು.